ಮಾತ ಜನಕ್ಲೆಗ್ಲ ಎನ್ನ ಒಡಜಿಂಚಿನ ಸೊರ್ಮೇನು ಇನಿ ಯಾನು ಒಂಜಿ ನಿಕ್ಲೆ ಒಂಜಿ ಕುಕ್ಕಿಂಗ್ ವಿಡಿಯೋ ತೋಜೊಂದುಲ್ಲೆ ಚಿಕನ್ದ ಬಗ್ಗೆ ರೆಸಿಪಿ ಮಲ್ತದೊಂದು ಚಿಕನ್ ಕುಕ್ಕಿಂಗ್ ವಿಡಿಯೋ ಅವೇ ನಿಕ್ಲೆಗ್ ಇನಿ ಅನ್ ಪಾಡ್ವೆ ಬೊಕ್ಕ ಆಯ್ನಾತ್ ಜನ ಇಂಕ್ ಸಬ್ಸ್ಕ್ರೈಬರ್ ಸಬ್ಸ್ಕ್ರೈಬ್ ಮಲ್ತೊಂದುಲ್ಲೇರು ಪೂರ ಎಲ್ಲ ಸಪೋರ್ಟ್ ಬರೋದುಂಡು ಐಕ್ಯ ಆದ್ ಯಾನ್ ಪೂರಡಲ್ಲ ಚೆರರುಣಿ ಆದ್ ಉಪ್ಪ ಬೊಕ್ಕ ಅಂಚನೆ ಪನೋಡು ಪಂಡ ಕೋಡ ಯಾನು ವೆಬಿನಾರ್ಗೆ ಅಟೆಂಡ್ ಆದಿತ್ತೆ ಝೂಮ್ ಮೀಟ್ಗೆ ಅಟೆಂಡ್ ಆದಿತ್ತೆ ಅಂಚ ಯಾನ್ ಕೆಲವರಿಗೆ ಪಂದಿತ್ತೆ ನಿಕುಲ್ಲ ಜಾಯಿನ್ ಆಲೆ ಪಂದ್ ಅಂಚ ಮಸ್ತ್ ಜನ ಜಾಯಿನ್ ಆತೀರಿ ಲಿಂಕ್ಡ್ ಅಕ್ಲೆಗ್ ಸರ್ಟಿಫಿಕೇಟ್ಲ ತಿಕ್ತಂಡು ಎಂಕ್ ಸರ್ಟಿಫಿಕೇಟ್ ತಿಕ್ಕಿನ ಅವ ನಿಕ್ಲಿನೊಟ್ಟಿಗೆ ಇನ್ನು ಶೇರ್ ಮಲ್ಪ ಏರ್ ಪೂರ ಇತ್ತೇರ್ ಪಂದ್ ಯೂಟ್ಯೂಬ್ಲ ಲಿಂಕ್ ಉಪ್ಪುಂಡು ಆ ಲಿಂಕ್ ಮುರ ಕೋಡೆ ಸ್ಟ್ರೀಮ್ ಅಂತಿನ ಆ ಲಿಂಕ್ ಇಲ್ಲ ಯಾನ್ ಡಿಸ್ಕ್ರಿಪ್ಷನ್ ಬಾಕ್ಸ್ ಕೊರ್ದುಪ್ಪ ಜಸ್ಟ್ ನಿಕುಲ್ ಪೊತ್ತೂಲಿ ಐಟ್ ಸದರಂದೆ ಗೌಡೇರ್ ಆದಿಪ್ಪು ನಮ್ಮ ದುಂಬುದ ಮುಖ್ಯಮಂತ್ರಿ ಆದಿತ್ತಿನಾರ್ ಆರ್ಲ ಪಾತಿರೀರ್ ಅಂಚನೆ ನಮಕ್ ಕವರ್ ಸ್ಟೋರಿಡ್ ಸೃಷ್ಟಿ ಪನ್ಪಿನಾರ್ ಆಂಕರ್ ಉಳ್ಳೇರು ಆರ್ಲ ಪಾತಿರಿಯರು ಬೊಕ್ಕ ಅಂಚನೆ ಶಿವರೂರು ಅಂಚನೆ ನಮ್ಮ ಕುಲಪತಿ ಆದಂತಹ ಮಂಗಳೂರು ವಿಶ್ವವಿದ್ಯಾಲಯ ಕುಲಪತಿಯಾದಂತಹ ಸುಬ್ರಹ್ಮಣ್ಯ ಎಡಪಡಿ ತಾಯ ಸರ್ಲ ಪಾತಿರಿಯರು ಒಂದು ಆಚರೆ ಮುಟ ಇತ್ತಂಡ ಕಾರ್ಯಕ್ರಮ ಒಂದೇನು ಪುರ ತೂದು ಮಸ್ತ್ ಖುಷಿ ಆಂಡ್ ಬಕ ಅಂಚನೆ ಯಾನ್ ಕೋಡೆ ವಿಡಿಯೋನೆ ಮಲ್ತಿಜ್ಜಿ ದಾಪಂಡ ಗಾಲಿ ಉಂದ ನಮಕಿಂತ ಟಾಪಿಕ್ ಗೊತ್ತಿಜ್ಜಂದ್ರೆ ನಮಕ್ ದಾಲ ಪಾತಾರೆ ಪೂರ ಆಪುಜ್ಜಿ ಅಂಚನೆ ಪಿರೊಂಚು ಪಾತ್ರೋಡು ಪಂಡ ಇನಿ ಇಂಕ್ ಒಂದ ಫ್ರೀ ಇತ್ತ ಟಾಪಿಕ್ ತಿಕ್ಕಣ ಇಂಕ್ ದಾದ ಪಾತ್ರೋಡು ಪಂದ್ ಅಂಚ ಯಾನಿ ಇನಿ ಒಂತ ಒಂದು ಇತ್ತ ಪಾತ್ರೊಂದುಲ್ಲ ನಿಕ್ಲೆ ಎದುರು ಬೊಕ ಮುರಣಿ ನಿಕ್ಲೆಗ್ ತೋಜಾದಿತ್ತ ಗೂಗಲ್ ಮೀಟ್ ದ ಪಂಪನ ಬಗ್ಗೆ ಬಂದ್ ಅವು ಒಂತೆ ಡೇಟ್ ಮಾತ್ರ ಒಂತೆ ಎಕ್ಸ್ಚೇಂಜ್ ಆತಂಡ ಐಟ್ ದಾದ ಡೇಟ್ ಕೊಡ್ತೀರಿ ಪಂಡ ಐನಿ ಏಲ್ ಪಂದ್ ಕೊಡ್ತೀರಿ ಅವು ಡೇಟ್ ಒಂತ ಬದಲಾತಂಡೆ ಅವು ಐನಿ ಏಳು ಐನ್ ಕೊಡ್ತೀರಿ ಅವು ತಪ್ಪಾತದೆ 7 ಆಜಿ ಅವಡು 7 ಆಜಿ 2021 ಪಂಡ ಅವು ಏಪ್ರಿಲ್ ಬಂದು ಕೊಡ್ತೀರ ಅವು ಜೂನ್ ಮೇ ಬಂದು ಕೊಡ್ತೀರ ಅವು ತಪ್ಪಾದ ಇತ್ತ ಜೂನ್ ಬಂದು ಅವು ನಿಗದಿ ಆತಂಡು ಜೂನ್ 7 ನಿಕ್ಲೆಗೂ ಗೂಗಲ್ ಮೀಟೆಡ್ ಜಾಯಿನ್ ಆಲೆ ಪಂದೆ ಅನ್ ಪೂರ್ಡಲ ಕೇನ್ಮ ಓಕೆ ಬಕ್ಕ ಮಾತೆರ್ಲ ಸೌಖ್ಯ ಪಂಜನೆ ಇನ್ನೊಂದುಲ್ಲ ಬಕ ಇತ್ತ ಪೂರ ಒಂತೆ ಕೊರೋನಾ ಕಮ್ಮಿ ಆತನ್ಗೆ ಅಂಚಾತ್ ಪೂರ ಕಾಲೇಜ್ ಪೂರ ಸ್ಟಾರ್ಟ್ ಇತ್ತ ಆವಂದ್ ಮಾತ್ರ ಒಂಜಿ ಸಿಂಗಲ್ ಪೋಯಿ ಬಕ್ಕ ಸ್ಟಾರ್ಟ್ ಆವು ಬಕ್ಕ ಅಂಚನೆ ಇನಿ ಎಂಕ್ಲೆಗ್ ಚಿಕನ್ ಮಲ್ತಿರಮ್ಮ ಅಂಚನೆ ದಿನೋಲೆ ಏಪಲ ಅಂಚ ಚಿಕನ್ ಸುಕ್ಕ ಚಿಕನ್ ರೆಸಾ ಪಂದ್ ಅವೇ ತಿನ್ನೋಡತೆ ಐಕೋಸ್ಕರ ನಮ್ಮ ಪಂಡೆ ನನ್ನ ಬೇತೆ ನಾನು ಡಿಫ್ರೆಂಟ್ ಮಲ್ಪುಲೆ ಇಜ್ನ ಒಂಜೆ ಚಿಕನ್ ಸುಕ್ಕ ಚಿಕನ್ ರೆಸಾ ಗ್ರೀನ್ ಕಚಿಪು ಒಂದು ಹರಿಯಾಲಿ ಚಿಕನ್ ಅವೇ ಉಪ್ಪು ನಿಪುತುಂಡಲ ಇಂಕ ಅವು ತಿನ್ ಸಾಕಾಪುಂಡ ಐಕ್ ಇನಿ ಯಾನ್ ಬಂಡ ಅಮ್ಮಡ ಪೊಡಿ ಪಾರ್ದು ಮಲ್ಪುಲೆ ಪಂತ್ ಯಾನ್ ಮಲ್ತನ ಒಂಜೆ ಗೀ ರೋಸ್ಟ್ ಮಲ್ಪ ಇಜ್ನ ಅದ ಪೊಡಿ ಪಾರ್ದು ಮಿಕ್ಸ್ ಮಲ್ತದ ಚಿಕನ್ ಟಿಕ್ಕಾ ಮಲ್ಪ ಇಚ್ಚಿಂಡ ಬಟರ್ ಚಿಕನ್ ಮಲ್ಪ ಇಂಕ ರೆಸಿಪಿ ಗೊತ್ತಿತ್ತು ನಾನು ಏನ್ ಮಾರ್ಕ್ ಮಲ್ತದ ಬರೀದು ಪೂರ ಐ ಬಕ ಯಾನ್ ಮಲ್ಪಾರ ಸುರ್ ಮಲ್ಪ ಇನ್ನು ಅಮ್ಮ ಮಲ್ತೇರು ಚಿಕನ್ ಮಸಾಲ ಒಂಚೂರು ಪೊಡಿ ಪಾರ್ದು ಮಲ್ಪರ ಪಂಡ ಅಂಚ 1 kg ದಾತಿನ ಕೋರಿದ ಮಲ್ತೇರು ನನ್ನ ಎಲ್ಲೆ ನಾನು ಪಾಪರ 2 kg ಕೋರಿಗೆ ಅಂತಾರೆ ಅಂಚ ಪಿರೊಂಚು kg ಕೋರಿ 1 kg ನಾನು ಉಂಡು ಅವನ್ ನನ್ನ ಎಲ್ಲೆ ಓಲ ಅದ ಸುಕ್ಕ ರಸಮಿನಿ ಮನ್ಪೇರು ದ ಪಂಡ ಏನ ಪಪ್ಪಗು ಕೋರಿ ರೊಟ್ಟಿ ಪಂಡ ಬಾರಿ ಇಷ್ಟ ಇತ ಮಂಗಳೂರದ ಜನಕ್ಲೆಗ್ ಕೋರಿ ಕಜಿ ಪಂಡ ಬಾರಿ ಚೈತೊಟ್ಟಿಗೆ ದೋಸೆ ಮೀನ್ ಇತ್ತಂದ ಆಹಾ ಬಾರಿ ಶೋಕ ಪುಂಡತ್ತೆ ತಿನ್ರೆ ಇಂಕ ಬಾರಿ ಇಷ್ಟ ಕೋರಿ ರೆಸರ ನೀರು ದೋಸಲ ತಿನ್ಪಿನ್ ಮಾಡ ಬಾರಿ ಇಷ್ಟ ಇಂಕ್ ಬಕ ಕೋರಿ ರೊಟ್ಟಿ ಕೋರಿದ ಗಜ ದೊಡ್ಡಿ ತಿಂದ ಬಾರಿ ಖುಷಿ ಆಯ್ತೆ ನಮಕ್ ಅಂಚನೆ ಇತ್ತ ನಿಕುಲ್ ತೂವೊಂದ್ ಬಲೆ ಯಾನ್ ಆಚೆ ಚಿಕನ್ ಮಸಾಲದ ಬಗ್ಗೆ ಎಲ್ಲ ಪಾಡ್ವೆ ಆಯ್ತೊಟ್ಟಿಗೆ ಸರ್ಟಿಫಿಕೇಟ್ ಇಂಕ ತಿಕ್ಕಿನೆಲ್ಲ ಪಾಡೆ ತೂವೊಂದ್ ಬಲೆ ನಿಕುಲ್ ಅವೇ ಎಂಕುಲು ಇತ್ತ ಆಚಿ ಚಿಕನ್ ಮಸಾಲ ಮಲ್ತೊಂದುಲ್ಲ ಅದಕ್ಕೋಸ್ಕರ ಎಂಕುಲು ಒಂತೆ ಎಣ್ಣೆ ಪಾರ್ದ ಒಂತೆ ತುಪ್ಪ ಪಾರ್ದ ಬಕೊಂಚಿ ನೀರುಳ್ಳಿ ಬ್ರೌನ್ ಆಯ್ನೆಟ ಕೈಪೋಡು ಅವ್ವಾಯ್ ಪಕ್ಕ ಟೊಮೆಟೊನ್ ಪಾಡಿ ದಾಪಂಡ ಒಂತೆ ಸಾಫ್ಟ್ ಆವಡತಿ ನಮಕ್ ಅದಕ್ಕೋಸ್ಕರ ಇಂತ ಮಗತು ಒಂದು ಉಪ್ಪುಲಿ ದಾಪಂಡ ಇದು ಟೊಮೆಟೊ ಮಸ್ತ್ ಸಾಫ್ಟ್ ಆವಡು ಮಸ್ತ್ ಟೇಸ್ಟಿ ಆವಡು
ತಿಂಡ್ರ ಬಾಯಿಗೆ ತಿಕ್ಕೋಡು ಪಂದು ನವ ಟೊಮೆಟೊ ಪಾಡ್ದ. ಸೊ ಟೊಮೆಟೊ ಪಾಟೋಡೆ ಆ ಚಿಕನ್ ಮಸಾಲಾಗೆ ಭಾರಿ ಶೋಕ್ ಹಾಪುಣಿ ಅನ್ ಮಸ್ತಿ ತಿಂತೆ ಒಂದು ರೆಸಿಪಿನ. ಸೊ ಅಮ್ಮ ಮಂತದ್ಲ ಕೊಡ್ತೇರಿ ಕೆಲವೊಂದು ಸರ್ತಿ ತಪಂಡ ಒಂದು ಕಜ್ಜಿಪು ಸುಕ್ಕ ಪೂರ ತಿಂದು ನಮಕ್ ಟೇಸ್ಟ್ ಪಂಪಿನ ಒಂಜೇ ತಿಂದು ಬೋಡಿ ಉಂಡತ್ತೆ. ಅದಕ್ಕೋಸ್ಕರ ಒಂದು ಡಿಫ್ರೆಂಟ್ ಸ್ಟೈಲ್ ಮೀನು ಪೂರ ಮಲ್ತಂಡ ಒಂದು ಎಡ್ಡೆ ಹಾಪುಂಡು. ಬಕ ಇಕ್ಕಿತ್ತೇನು 1 kg ಕೋರಿದೆ ತೊಂದ. ಓಕೆ 100 grams ಪೊಡಿಗೆ ನಮ್ಮ 1 kg ಕೋರಿದೆ ತೊಂಡು 1.5 kg ಹಾಪುಂಡು 1 kg ಹಾಪುಂಡು. ಸೊ ಈ ತಂದೆ ತೊಂದ. ಸೊ ಒಂದು ಆಯ್ ಬಕ್ಕ ನೆಕ್ಸ್ಟ್ ನೆನಿತ್ತೆ ಮಗ ತೊಗೊಂಡು ಬರೋಡು ಬರೋಡು ದಪಂಡ ಒಂದು ಸರಿ ಕೋರಿದು ನೀರು ಬಿಟ್ಕೊಂಡತ್ತೆ ನಮಕ್. ಅದಕ್ಕೋಸ್ಕರ ಮಗ ತೊಗೊಂಡು ಬರೋಡು ಬಕ್ಕ ನಿಕುಲ್ ಒಂಜಿ ಗಡಿ ಯಾನೆ ತಾರೆ ಇದಿತ್ತು ಅಂತ ಆಯ್ತಾ ಪೇಸ್ಟ್ ಮಾಡೋದು ನಿಕ್ ಆಯ್ತಾ. ಪೇಸ್ಟ್ ಸರಿ ಮಂತ ಕಡೆಯೋಡು ಒಂಜಿ ಗಡಿ ತಾರೈ ಆಯ್ತು ಸರಿ ಮಂತದ್ದು ಪೇಸ್ಟ್ ಮಲ್ಪೋಡು. ಪೇಸ್ಟ್ ಮಲ್ದ್ರೆ ಬಕ್ಕ ಅವೇನು ನೆಕ್ಕಿತ್ತೆ ಪಾಡೊಂದಿಲ್ಲ ಈತ ತುಲೆ ಇತ್ತ ಕೆಲವು ಒಂದೊಂದು ಸೈಡ್ ಒರೆಯೊಂದು ಉಪ್ಪುಂಡತೆ ಇತ್ತ ಮಿಕ್ಸ್ಡ್ ಆಯ್ತಾ ನೀರಿನಿತ್ತೆ ಎಂಕುಲ್ ಪಾಡೊಂದಿಲ್ಲ ಆಯ್ನ ಅಂಚನಿ ಒಂತೆ ಕೊದ್ದಿಯರೆ ಪುಡ್ಲಿ ಇತ್ತ ಎಂಕುಲು ಚಿಕನ್ ಮಸಾಲ ಪೌಡರ್ ಪಾಡೊಂದಿಲ್ಲ. ಆಚಿ ಚಿಕನ್ ಮಸಾಲ ಪೌಡರ್ ಅವು ಪೌಡರ್ ನಿಕ್ಲಿಗೆ ಬೋಡಿತನ ಡಿಸ್ಕ್ರಿಪ್ಷನ್ ಉಪ್ಪುಂಡು ಲಿಂಕ್ ಕೊಡ್ದುಪ್ಪ ಪೊತ್ತುಲಿ ಆ್ಯಂಡ್ ಇಂಕುಲ್ ಫುಲ್ ಪ್ಯಾಕೆಟ್ ಪಾಡೊಂದಿಲ್ಲ ಚಿಕನ್ ಮಸಾಲೆ ಆಚಿ. ಓಕೆ ಒಂದೇನು ಮಗುಪುಲೆ ನಿಕುಲು ಸಮಾ ಮಗು ಪೊಡ್ದೆ ಪಂಡ ಕೋರಿಡು ಪೂರ ಮಿಕ್ಸ್ ಆವಡತಿ ಒಂದು ಪೊಡಿ ಪೂರ ಪಾಡಿನ ಫುಲ್ ಮಿಕ್ಸ್ ಆವಡಾಂಡ ನಿಕುಲು ಇಂಚ ಮಲ್ಪೋಡು. ಇಂಕುಲ್ ಮಲ್ತಿಲ್ಲಕ ಮಲ್ತಂಡ ನಿಕ್ಲೆನ ಒಂದು ರೆಸಿಪಿ ಪನ್ಪಿನ ಭಾರೀ ಶೋಕ್ ಹಾಪುಂಡು. ಓಕೆ ಇಂಕೊಲ್ ಪನ್ಲೆಕನೆ ಮಲ್ಪುಲೆ ನಿಕುಲು ಬಕ್ಕ ನಿಕುಲು ಎಂಕ್ಲೆಡ ಪನ್ನೆ ದಾದ ಒಂದು ಎಂಚಾಂಡ್ ಟೇಸ್ಟ್ ಎಂಚಾಂಡ್ ಪೂರ ಪನ್ಲೆ ಕಮೆಂಟ್ ಇಡು ಪನ್ಲೆ ಶೋಕ್ ಮಂತದ್ದು ಇಂಚ ಮಲ್ಪೋಡು. ಬಕ್ಕ ಉಪ್ಪು ಪಾಡೋಡು ಕೆಲವು ದೇಟು ಪೂರ ಉಪ್ಪುಚ್ಚಿ ಪಂಡ ಅರುಣ ಮಸಾಲ ಚಿಕನ್ ಮಸಾಲದ ಪೂರ ಕೆಲವು ದೇಟು ಪೂರ ಉಪ್ಪು ಉಂಡು ಐಕ್ ಪಾಡೋಡು ಪಂದಿಚ್ಚಿ ನೆಟ್ಟು ಉಪ್ಪಿಜ್ಜಿ ಅದಕ್ಕೋಸ್ಕರ ನಮ್ಮ ಸಪ್ರೇಟ್ ಆದ ಬೇತೇನೆ ಉಪ್ಪು ಪಾಡೋಡು ಚೇತುಲೆ ಚಿಕನ್ ಬೇದ ನಮ್ಮ ತೂವೋಡು ಇತ್ತು ತುಲೆ ಉಪ್ಪು ಪಾಡೊಂದುಲೆ ಏತು ಪಾಡೋಡು ಒಂತ ನಿಕ್ಲಿಗೆ ಏತಿ ಒಂತ ಪಾಡೋಡು ಮಸ್ತ್ ಬಂಡ ಉಪ್ಪುದ ಕಸ ಹಾಕೊಂಡು ಅದಕ್ಕೋಸ್ಕರ ಒಂತೆ ಪಾಡ್ಲೆ ನಿಕುಲು ಉಪ್ಪುನು ನಿಕ್ಲಿಗೆ ರುಚಿಗೆ ದಕ್ಕಾತ ನಿಕುಲು ಪಾಡ್ಲೆ ಇತ್ತೆ ಮಗಸ್ಲೆ ದಯಪಂಡ ಕೋರಿಡು ನೀರು ಬಿಟ್ಪು ನಮ್ಮ ಇತ್ತೆ ಮುಚ್ಚಳ ಪಾರ್ದು ನಮ್ಮ ಅಂಚೆನ್ ದೀಪ ಇತ್ತೆ ಗ್ರೇವಿ ಬೋಡಿ ತಿನ್ನಕ್ಲೆಗ್ ಈ ತೀವೋನೋಲಿ ಗ್ರೇವಿ ಬೋಡಿ ತಿನ್ನಕ್ಲಿ ಇತ್ತೆ ಐಟು ಅಂತ ರಸ ಬೋಡಿ ಎಂಕ್ಲೆಗ್ ಇಲ್ಲಡ ಮಸ್ತ್ ಜನ ಉಳ್ಳೇರು ಪನ್ಪಿನಕ್ಲೆಗ್ ಅವು ಐಕ್ ಒಂತ ನೀರು ಪಾರ್ದು ಮಿಕ್ಸ್ ಮಾಡ್ತದೆ ಅಂಚನೆ ದೀವೋಲಿ ನಿಕುಲು ಇತ್ತೆ ಎಂಕ್ಲೆಗು ಅಂತ ನೀರು ಪಾರ್ದು ಎಂಕುಲು ದೀಪ ತುಲಿ ಈತ ಮುಟ್ಟ ಆಪುಂಡು ಇತ್ತ ನಮ್ಮ ಮುಚ್ಚಿದು ಒಂತೆ ಪೊರ್ತು ಅವು ಬೇಯೋಡು ಚಿಕನ್ ನೀರು ಪೂರ ಬುಡೋಡತ್ತೆ ಅವು ಆಯ್ಬಕ್ಕ ಲಾಸ್ಟ್ಗೆ ಕೊತ್ತಂಬರಿ ಸೊಪ್ಪು ಪಾಡ್ಲಿ ನಿಕುಲ್ ಪೂರ ಬೆಂದಿದ ಆಯ್ಬಕ್ಕ ಕೊತ್ತಂಬರಿ ಸೊಪ್ಪು ಪಾಡ್ಲಿ ಅವು ಕೊತ್ತಂಬರಿ ಸೊಪ್ಪು ಪಾಡ್ದ ಆಯ್ಬಕ್ಕ ಲಾಸ್ಟಿಗೆ ಪಾಡ್ರಂದೇನೆ ನೀನು ಬಕ್ಕ ಪಿರಾ ಮಿಕ್ಸ್ ಮಲ್ಪಲೆ ದಾಯ್ಪಂಡ ಆಯ್ತಾ ಪರಿಮಳ ಬರ್ಪುಂಡು ನಮಕ್ ಕೊತ್ತಂಬರಿ ಸೊಪ್ಪುದ ಪೂರ ಪಾಡ್ದು ಪರಿಮಳ ಬರ್ಪುಂಡು ಬಕ್ಕ ನಿಕ್ಲೇಕ ಕಸ್ತೂರಿ ಮೇಥಿ ಪಂತಿಕೊಂಡು ಅವೇನು ಪಾಡ್ಲೆ ಅವು ಮಸ್ತ್ ಪರಿಮಳ ಕಸೂರಿ ಮೇಥಿ ಅವಲೇ ನಿಕ್ಲೆ ಡಿಸ್ಕ್ರಿಪ್ಷನ್ ಕೊಡ್ದುಪ್ಪ ಅವೇನು ಪೊತ್ತೂಲೆ ನಿಕುಲು ಕಸೂರಿ ಮೇಥಿ ಪಂದು ಭಾರಿ ಪರಿಮಳ ಬರ್ಪುಂಡು ಚಿಕನ್ಗೆ ಒಂದೇನು ಪಾಂಡ ಪರ್ಫೆಕ್ಟ್. ಓಕೆ ಸೊ ಒಂದು ಮಸ್ತ್ ಎಡ್ಡೆ ಹಾಪುಂಡು ನಿಕುಲ್ ಒಂದ್ಸತಿ ಒಂದು ರೆಸಿಪಿ ಮಲ್ತು ತುಲಿ ಬಕ್ಕ ನಿಕುಲ್ ಹೆಂಗೆ ಕಮೆಂಟ್ ಪಾಡ್ಲಿ ನಿಕ್ಲೆಗೆ ಇಷ್ಟ ಅಂಡ ಪ್ಲೀಸ್ ಒಂಜಿ ಲೈಕ್ ಮಲ್ಪುಲಿ ಈ ವಿಡಿಯೋನ. ಓಕೆ ಒಂದು ತುಳು ವೆಬಿನಾರ್ದ ಸರ್ಟಿಫಿಕೇಟ್ ಏರ್ಪುರ ಪಾರ್ಟಿಸಿಪೇಟ್ ಆತೇರು ಏರ್ಪುರ ಅಟೆಂಡ್ ಆತೇರು ಅಕ್ಲೆಗ್ ಸರ್ಟಿಫಿಕೇಟ್ ತಿಕ್ಕೊಂಡು ನಿಕ್ಲೆಗ್ ಇನಿತ ವಿಡಿಯೋ ಇಷ್ಟ ಅಂಡ ಪ್ಲೀಸ್ ಲೈಕ್ ಮಲ್ಪುಲೆ ಶೇರ್ ಮಲ್ಪುಲೆ ಬಕ್ಕ ಪ್ಲೀಸ್ ಒಂಜಿ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಬಕ್ಕ ಪಕ್ಕಡಿತ್ತಿನ ಬೆಲ್ ಐಕಾನ್ಲ ಒತ್ತುಲೆ ಪಂದ ನಿಕ್ಲೆಡ ಅನ್ಕೇನ್ಮ. ಓಕೆ ಮಾತೆರ್ಕ್ಲ ಏನ ತುಳುದ ಜನಕ್ಲೆಗ್ಲ ಪಿದೇಡುಪ್ಪುನ ಊರಿಗ್ಲ ಜನಕ್ಲೆಗ್ಲ ಸೊಲ್ಮೇಲು ಪನೊಂದು ಇನಿತ ವಿಡಿಯೋ ಮುಲ್ಪನೆ ಮುಗಿತೊಂದುಲ್ಲೆ ಪ್ರಜ್ವಲ್ ಸ್ಟ್ರೈನಿಂಗ್ ಆಫ್. ಥ್ಯಾಂಕ್ ಯು, ಧನ್ಯವಾದಗಳು. ಸೊಲ್ಮೇಲು.